ಹಲವಿನ ಮಾತಾಡಿ ನಮಸ್ಕಾರ ಎಂಚೂರ ಮಾತಲ್ಲ ತುಲೆ ಐತೆ ದಸರೂರ ಕರೀದು ಇನಿ ತುಲೆ ಸೋಮವಾರ ಸಿಕ್ಕಾಪಟ್ಟೆ ರೋಡ್ ಫುಲ್ ಟ್ರಾಫಿಕ್ ಆಗ್ತದೆ. ಸೊ ಅದಕ್ಕೋಸ್ಕರ ಏನು ತಾನೇ ಅಂತಂದು ಪಂಡ ಇಂಕೊಂಚೂರು ಅಂಗಡಿ ಹೊಡಿತಂಡು ಪಂಡ ಅಂಗಡಿಗೆ ಹೋಯರ ಮುಲ್ಪದ ಸ್ಟ್ರೈಟ್ ಗಾಡಿ ಪೋಂಡ ತಿರೆ ಬಣ್ಣಗ 1 ಅವರ್ ಆಪಣ ದಯ ಪಂಡ ಫುಲ್ ಟ್ರಾಫಿಕ್. ಅದಕ್ಕೋಸ್ಕರ ಏನು ಮುಲ್ಪದ ನಡ್ತೋಂದು ಪೋಪೆ ಇವಾಗ ಗಾಡಿ ಮೂಳು ಪಾರ್ಕ್ ಮಲ್ತದೆ ಒಂದು ಅಂಗಡಿ ಎದುರು ಈ ಮೂಳು ಪಾರ್ಕ್ ಮಲ್ತದೆ ದಯಪಂಡದಲ್ಲೇ ರೋಡ್ ಫುಲ್ ಗಾಡಿಗಳು ಬರೋದಿಲ್ಲ ಪಂಡ ಹೂ ಅವಳು ಎದುರುಡು ದಾನೆ ಪಂಡ ಟ್ರಾಫಿಕ್ ಫುಲ್ ಬ್ಲಾಕ್ ಆಗ್ಲು ಅದಕ್ಕೋಸ್ಕರ ಏನು ದಾನೆ ಅಂತಂಡ ಗಾಡಿನ ಹೂ ಅಲ್ಪ ಸೈಡ್ ಅಂಗಡಿದ್ರು ಪಾರ್ಕ್ ಮಲ್ತದೆ ಸೀಟ್ ನಡ್ತೋಂದು ಪೋಂದಿಲ್ಲ ಒಳ್ಳೆ ಅದು ಒಂಚೂರು ಸಾಮಾನುಗಳು ಆಡೋತೀನಿ ಸುಮಾರು ದಿನ ಉಂಟು ಬ್ಲಾಗ್ ಮನ್ಪಂದೆ ದೋಗ ಪೋಯಿ ಮುಂಚ ಅದು ವೆಜ್ಜರು ಪೂರ ಕೆಲವು ವೆಜ್ ಪೂರ ಮಾರೋನುಳ್ಳರು ಪಂಡ ಈ ಟೈಮ್ ಇಡು ಸಿಕ್ಕಾಪಟ್ಟೆ ಮೂಲೆ ದಾಯ್ತಂದ್ಕೊಂಡ ಟ್ರಾಫಿಕ್ ಆಗ್ಬಿಡು. ಸೊ ಅದಕ್ಕೋಸ್ಕರ ಗಾಡಿ ಅವಳು ಒಂದು ಸೈಡ್ ಪಾರ್ಕ್ ಮಲ್ತು ಪೋಂಡ ಹಿಂಗೆ ನಮಗೂ ಟೈಮ್ ಚೂರು ಸೇವ್ ಆಪುಂಡು ಇಜ್ಜಿಂದ ಫುಲ್ ಬ್ಲಾಕ್ಡ್ 5 ಗಂಟೆ ಆಪುಂಡು ಆಡ ಎತ್ತೋಡ ಆಡ. ಸೊ ತಂಚಿ ತುಂಬ ಮತ್ತೊಂದು ತೋಂದಿಲ್ಲ ಮೂಳು ಸಿಕ್ಕಾಪಟ್ಟೆ ಬ್ಲಾಕ್ ಆದ್ನೆ ಈ ಒಂಜಿ ಬ್ಲಾಕ್ ಆ ಥರೇ ಮಿಟಲಪ್ಪುಡು. ಸೊ ಅದಕ್ಕೋಸ್ಕರ ನಾನು ನಡ್ಕೊಂಡು ಬರೋದಿಲ್ಲ ದಾಯಬಂಡ ಬಯ್ಯದ ಟೈಮ್ಡು ಗಾಡಿ ಬರೋ ಜೊತೆ ಬತ್ತಂಡ ಫುಲ್ಲು ಟ್ರಾಫಿಕ್ ಆಗ್ತದೆ ಫುಲ್ಲು ಇಲ್ಲ ಅಲ್ಲಿ ಗಾಡಿ ಇದು ಬೆಂಕದಲ್ಲೇ ಇತ್ತು ಒಂಜಿ ಮುಲ್ಪದ ಒಂಜಿ 200 ಮೀಟ್ರ್ ಉಂಡು ನಡ್ತೊಂದು ಪೋಯರ. ಸೊ ಅದಕ್ಕೋಸ್ಕರ ಏನಂತ ನಡ್ತೊಂದು ಪೋಂದಿಲ್ಲ ಮೂಳೆಂಚದು ಮತ್ತೆ ಚೂರು ಬ್ಲಾಕ್ ಚೂರು ಕಮ್ಮಿ ಉಂಡು ಟ್ರಾಫಿಕ್ ಉಂಡ 10 ನಿಮಿಷ ಸಾದಿಗೆ ಒಂಜಿ ಅರ್ಧ ಗಂಟೆ ಬೋಡಾಪುಂಡು ಪಂಡ ಗಾಡಿ ಪೋಯರ. ಸೊ ನಡ್ತದಂಡ ಈಗಲೇ 5 ನಿಮಿಷ ಎತ್ತುಂಡು ಆ ಒಂಜಿ ಲೊಕೇಶನ್ಗೆ ಫುಲ್ ಟ್ರಾಫಿಕ್ ಆಗ್ತದೆ ಮುಲ್ಪದು ಈ ರೋಡ್ ಆ ಥರದ್ದು ಈ ಥರ ಉಂಟ. ಸೊ ಅದಕ್ಕೋಸ್ಕರ ನಡ್ತೊಂದು ಪೋಂದಿಲ್ಲ ಫುಲ್ ಟ್ರಾಫಿಕ್ ಆದಲ್ಲಿ ದಯಪಂಡ ಮುರಡದಕ್ಕೆ 3 ದಿನ ದಸರಾ ಹೊತ್ತುಂಡು ದಸರದ ರಜೆ ಇಟ್ಟು ಪೂರ ಜನ ಇಲ್ಲಡೆ ಪೋಯಿನಾಗಲೇ ಪೂರ ತಿರಬತ್ತಿರತ್ತ ಅಂಚನಾಗ ಫುಲ್ ಬ್ಲಾಕ್ ಆಗಲು ಮುಖಂದಿತ್ತು ಒಂಜಿ ಡ್ಯೂಟಿ ಬರೋ ಮುಗೀತದ ಪೋಪನಂಜಿನ ಟೈಮ್ ಅಲ್ಲೊಂಜಿ 5 ಮೀಟ್ರ್ ಉಂಡು ಪಂಡ ಆ ಒಂಜಿ ಲೊಕೇಶನ್ಗೆ ಎತ್ತಿರ ಆ ಒಂಜಿ ಅಂಗಡಿಗೆ ಇವತ್ತು ಇನ್ನೊಂಜಿ ಲೊಕೇಶನ್ ಎತ್ತೊಂದುಂಡು ಒಂಜಿ ಟ್ರಾಫಿಕ್ ಪೊಲೀಸ್ ತಗೊಂಡರು ಈ ರೋಡ್ ಚೂರು ಕಾಲಿಂಡು ಪಂಡ ಮುಲ್ಪ ಮಾತ್ರ ಒಂಜಿ ಟ್ರಾಫಿಕ್ ಪೊಲೀಸ್ ಉತ್ತುಲಿದವರ ಕೊನೀತ್ ಒಂಜಿ ಟ್ರಾಫಿಕ್ನ ಕಂಟ್ರೋಲ್ ಅನ್ಪೇರು ಆಪಲು ಇಜ್ಜಿನಂಡ ಫುಲ್ಲು ರೋಡ್ ಫುಲ್ಲು ಈ ರೋಡ್ಲ ಬರೋನ್ನುಪ್ಪೇರು ಮುಳ್ಳ ಇತ್ತಿದ್ರೆ ಇನ್ನು ಲೊಕೇಶನ್ ಎತ್ತನೈತೆ ಉತ್ತರ ಪನ್ಪುಣ ಅಂಗಡಿಗೆ ಪೋಡು ಇಲ್ಲ ಮುಳತ್ತೆ ರೋಡ್ ಕ್ರಾಸ್ ಮಂತಿದೆ ಆ ಸೈಡ್ಗೆ ಪೋಡಾಗಲು ಅಂಗಡಿ ದುಲಾಯಿಗೆ ಪೋಡು ಒಂಜ ಸಾಮ್ ಜೆಪ್ಪೆರ ಉತ್ತರಗೆ ಪೋಡು ಉಲಾಯಿ ಫುಲ್ ಒಂದುಂಡು ಒಂಜಿ 3 ಕಿಲೋ ಅರಿ ಎಪ್ಪಡಾಪುಂಡು ನಾನಾ ರೇಟದ ಅರಿ ಉಂಡು 63 ಕದಿದು 5 ಕಿಲೋ ಇದು ಹಾಂ ಇದೊಂದು 5 ಕಿಲೋ ಹರಿದೆ ತೊಂದಿಲ್ಲ ಏನು ಪಂಡ ಮೂಲ ಫುಲ್ಲು ಸಾಮಾನುಂಡು ಪಂಡ ಬಾಕಿತ್ತಿನ ಇಂಚಿನ ಪುರ ಬೋರ್ಡ್ ಇಲ್ಲಡೆ ಬೋರ್ಡ್ ಐಟಮ್ ಫುಲ್ಲು ಉಂಡು ಅರಿ ತೂಕೊಂದು ಇರುತ್ತೆ 5 ಕಿಲೋ ಹರಿ 23 ರೂಪಾಯಿದ ಹರಿ ಪಂಡ ನಮ್ಮಲ್ಪ ಪೂರ ಕಜಾರಿ ಪೂರ ಕಡಿಮೆ ರೇಟಿಗೊಂಡು ಮೂಲ ಸಿಕ್ಕಾಪಟ್ಟ ರೇಟ್ ಜಾಸ್ತಿ ಪಂಡ ನಾನಾ ರೀತಿಯ ಅರಿಕ್ಲು ಉಳ್ಳ ಒಂಜಿ 14 ರೂಪಾಯಿದ 29 ರೂಪಾಯಿದ ಅದು 29 ರೂಪಾಯಿದ ಈ ಅರಿ 44 ನಾನಾ ರೀತಿಯ ರೇಟ್ ಉಂಡು ಅರಿಕ್ಲೆ.
ಸಾಮಲ್ಲಕ್ಷಿ ಅಂಚನುಂಡು ಪೂರಲ ಅಂಚನ ಪೂರ ಉಂಡು ಪೂರ ಅರಿನು ತೂಕೋಂದಿಲ್ಲೇರು ಅದು ದಸರಾ ಮುಗಿದೆ ಸಿಕ್ಕಾಪಟ್ಟೆ ಸಾಮಾನು ಪೂರ ಇಲ್ಲೆಲ್ಲ ಮುಗಿತಂಡೆ ಸೊ ಅಂಚಾದ ಸಾಮಾನು ಬರ್ತನೆ ಅಂಗಡಿಗೆ ಸೊ ನನ್ನದು ಕ್ಯಾಶ್ ಪೇಮೆಂಟ್ ಕೊಡಾಗಲಿ ಅಲ್ಲ ಫೈನಲ್ ಅದು 5 ಕಿಲೋ ಅರಿದು ಎತ್ತು ಬರ್ತೇನೆ ಬಡ ಇಂಚ ಪುರ ಅರಿದು ಎತ್ತೊಂದು ಬಣ್ಣಗ ದುಂಬುಪುರ ಎಂಕ್ಲೆಗೆ ಇಲ್ಲಲ್ಲ ಪುರ ಎಂಗ್ಲ ಸ್ಟೋರ್ ಕೂಡ ಪೋಂದಿತ್ತು ಆ ಒಂದು ನೆನಪ ಹೊಂದಿತ್ತು ಇಕ್ಕದ ಪಂಡ ಟ್ರಾಫಿಕ್ನ ಅವಾಯ್ಡ್ ಮಾಡ್ತಿರೋಸ್ಕರ ನಡ್ತೋಂದು ಪೋಂದಿಲ್ಲ ತಲೆ 5 ಕಿಲೋ ಅರಿದು ಎತ್ತೊಂದು ಪೋಂದಿಲ್ಲ ಇತ್ತದಲ್ಲೇ ಫುಲ್ ಬಿರ ಟ್ರಾಫಿಕ್ ಅವನು ಬಣ್ಣಗ ಆತು ಟ್ರಾಫಿಕ್ ಇಜ್ಜಾಂಡು ಇತ್ತ ರೋಡ್ ಫುಲ್ ಐಟೆ ದೆಟ್ಟೆ ಹೋಗ್ತಿರ್ತದೆ ರಾಂಗ್ ಸೈಡ್ ಪುರ ಅಂಚನಾಗ ಸಿಕ್ಕಾಪಟ್ಟೆ ಟ್ರಾಫಿಕ್ ಆಪಣೆ ಸಲ ನಡ್ತೊಂದು ಕೋಪನ ಒಂಜಿ ಮಜ್ಜನೇ ಬೇತೆ ದಯಪಂಡ ನಮ್ಮ ಏತೆ ಮಲ್ಲ ಗಾಡಿ ಪೋಂಡಲ್ಲ ನಮ್ಗೆ ನಡ್ತೊಂದು ಓಪನ ಒಂಜಿ ಮಜ ಉಂಡು ಅದ ಖಂಡಿತವಾಗ್ಲ ಸಿಕ್ಕ ಅಂದ ಪಂಡ ಆ ಒಂಜಿ ನಡಪಣಂಜಿನ ಮೂಮೆಂಟ್ ಅದು ನಡ್ತೊಂದು ಏನು ಪೋಂದಿಲ್ಲ ಪಂಡ ಎನ್ನ ಗಾಡಿ ಓಡ್ ಉಂಟದನ ಬೈಕ್ ಉಂಟದನ ಅಡೆಗೆ ಪೋಯರ ಅದಾರ ನಡ್ತದು ಬಚ್ಚೊಂದುಂಡು ಪಂಡದಲ್ಲಿ ಕೈಟ್ ಒಂಜಿ 5 ಕಿಲೋತ ಚೀಲುಂಡು ಸೊ ಪತ್ತೊಂದು ದುಂಬು ಪೋಂದಿಲ್ಲೇನೆ ಇಲ್ಲ ಟ್ರಾಫಿಕ್ ಕಾರಣ ಪೂರ ರಾಂಗ್ ಸೈಡ್ ಪೂರ ಯೂಟರ್ನ್ ಇಜ್ಜನಲ್ಪ ಪೂರ ಯೂಟರ್ನ್ ಮಾಡ್ತಾನೆ ಹೋದಾನೆ ಪಂಡ ರೋಡ್ ಫುಲ್ ಬ್ಲಾಕ್ ಆಫ್ ಸೊ ಅದಕ್ಕೋಸ್ಕರ ಏನು ನಡ್ತೋಂದು ಪೋಂದಿಲ್ಲೇನೆ ಫೈನಲ್ ಅದೇನು ಆ ಗಾಡಿ ಓಡು ಪಾರ್ಕ್ ಮಲ್ತೇನ ಆಡೆಗೆ ಎತ್ತೋ ಒಂದುಳ್ಳೆ ನಂಚಾದ್ಬೋದು ರೋಡು ಒಂಜಲ ಕರೆಕ್ಟಿದ್ದಂದೆ ಫುಲ್ ಬ್ಲಾಕ್ ಆಫ್ ಮೂಳೆಚೂರು ಫುಟ್ಪಾತ್ ಹೈಟ್ ಉಂಡು ಈ ಹೈಟ್ ಉತ್ತರದವರ 2 ವೀಲರ್ ಪೂರ ದಟ್ಟೆ ಬರ್ಪುಜಿ ಇಜ್ಜಿನ ಪಂಡ ಫುಲ್ ಫುಟ್ಪಾತ್ರೇ ಬರ್ಪೇರೆ ಆಗ್ಲಿ ಫುಲ್ ಬ್ಲಾಕ್ ಇತ್ತು ಈ ರೋಡ್ ಪೂರ ಬ್ಲಾಕ್ ಕಂಡ ನೆಕ್ಸ್ಟ್ ಆಪ್ಷನ್ ಪೂರ ಆಗ್ಲಿಗೆ ಫುಟ್ಪಾತ್ ರೀ ಇಲ್ಲ ಫೈನಲ್ ಅದು ಯಾನೋಳು ಗಾಡಿ ಉಂಟದನ ಆಡೆಗೆ ಎತ್ತೊಂದಿಲ್ಲ ಇಲ್ಲೆಲ್ಲ ಗಾಡಿ ಹೂವು ಅಲ್ಪ ಉಂಟದೇನೆ ಸೊ ನಡ್ತಾ ಬಚ್ಚಂಡು ತೊಲೆ ಫೈನಲ್ ಅದು ಗಾಡಿ ಹಿಡಿದಿಡೋದಿಲ್ಲೇನೆ ತೊಲೆ ಒಂಜಿ 10 ನಿಮಿಷ ಇತ್ತದಲ್ಲೇ 1 ಗಂಟೆ ಯಾನು ಟ್ರಾಫಿಕ್ ನಡ್ತೋ ಪೋಡಿತ್ತಿಲ್ಲ ಗಾಡಿ ಬಿಡೋದು 1 ಗಂಟೆ ಪೊಡಿತ್ತಿಲ್ಲ ಬಿಡೋದು ಪೋಣ ಸೊ ಇತ್ತ ನಡ್ತೊಂದು ಪೋಯಿನದವರ ಯಾನು ಜಸ್ಟ್ ಒಂಜಿ 10 ನಿಮಿಷ ಎತ್ತಿ ಪಂಡ ಆ ಅಂಗಡಿ ಹೋದು ಬಿರ ಇನ್ನ ಕರೆಕ್ಟ್ ಲೊಕೇಶನ್ಗೆ ಸೊ ಇಂಚ ಪೂರ ಸಂಗತಿ ಆತಂಡೆ ಪಂಡ ಜಾಸ್ತಿ ಟ್ರಾಫಿಕ್ ಇತ್ತಿನ ಟೈಮ್ ಇಡು ಕೆಲವು ಸರ್ತಿ ನಿಗ್ಲಿಗೆ ಕೈತಲ್ಲ ಅಂದಣ ಚೂರು ನಡ್ತೊಂದು ಪೊಡೆ ಅಪ್ಪ ನಿಗ್ಲ ಟೈಮ್ ಚೂರು ಸೇವ್ ಆಪು ಓಕೆನಾ ಬಾಯ್ ಇನ್ನಿತ ಬ್ಲಾಗ್ ಇಡೀ ಗಂಟು ಬಂತಂದ್ರೆ ಬಾಯ್